కొన్ని సవిత అంటే గిఫ్ట్ కడప్పుడు ఓపెన్ అనుపుగా తిరగ బస్తా పోయింది. ಗಾಯ್ಸ್ ಓಲ 1 ಇಂಚಿನ ಹೇರ್ ಏರೇ ಕ್ಲಿಪ್ಪರ್ ಇರಿಟೇಷನ್. ಹೇ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಅ ನ್ಯೂ ಬ್ಲಾಗ್. ಸೊ ಎಸ್, ಇನಿ 21st ಡಿಸೆಂಬರ್ ಮಾರ್ನಿಂಗ್ 2 AM ಆತಡೆ. ನಾನು ಇಂಚಿನ ಬ್ಲಾಗ್ ಎಡಿಟ್ ಮಾಡ್ತಾ ಕೋಡ ಕಮೆಂಟ್ಸ್ 20 ಡಿಸೆಂಬರ್ದ. ಸೊ ಒರಿಯೇ 4 ಕಮೆಂಟ್ ಪಾಡ್ದೆ ತುಷಾರ್ ಅಂಚನ್ ನಾ ಫ್ಯಾನ್ ಪಂದೆ. ಸೊ ಅಂಚಾದ ಸೊ ಒಂದು ಬ್ಲಾಗ್ ಅಂಚನೆ ತುಷಾರ್ ಅಂಚನೆ ಮತ್ತೊಂದುಲ್ಲೇರೆ. ಸೊ ಒಂದು ಬ್ಲಾಗ್ fully dedicated to you guys. So whoever the Tushar fans, please join with us. So let's get in this new vlog. Hi guys, ini na third vlog. Ini enkulu ಬಾರದ ಪೂಜೆ ಪಿರಿಯಡ್ ಒಂದುಲ್ಲ ಇಂಚ ಇತ್ತೆ ಅಮ್ಮ ಮೀದ್ ಬರ್ತೀರು ಎಂಕ್ಲಿಗೆ ಒಂದು ಸವಿತಾ ಆಂಟಿ ಒಂದು ಗಿಫ್ಟ್ ಕಡ ಕೊಡಿದ್ದೀರ ಒಂದು ಓಪನ್ ಅನ್ಪುಗ. ಸವಿತಾ ಆಂಟಿ ಒಂದು ಗಿಫ್ಟ್ ಕಡ ಕೊಡ್ದಿರ್ತದೆ ಒಂದು ಓಪನ್ ಅನ್ಪ. ಉಲ್ಟಾ ಓಪನ್ टी शर्ट कड़ा ಕೊಡ್ತೀನಿ ಸವಿತಾ ಆಂಟಿ. ಥ್ಯಾಂಕ್ ಯು ಸವಿತಾ ಆಂಟಿ. ಥ್ಯಾಂಕ್ ಯು ಸವಿತಾ ಆಂಟಿ. ದೊಡ್ಡ ಟಿವಿ ತಗೊಂಡಿಲ್ಲೇರು ಅಂಗುಲಿತ್ತೆ ಪೂಜೆಗೆ ಬಿದಾಡಿಯ ಪೂಜೆ ಭಜನೆ ಮಂದಿರಾಡು ಒಂದು ಎನ್ನ ಮೆಗ್ಗಿ ಕಲ್ವಿ ಅವಳೂರು ಇರ್ಲಿ ಅಮ್ಮ ಕಲ್ವಿ ಮೆಗ್ಗಿ ಲೈಟ್ ಮಾಡಿ ಇಜ್ಜಿ ದೀತಿ ಹತ್ತು ಒಂದು ಬೇತೆ ದಿ ಎಸ್ ಒಂದು ಎನ್ನ ಮುಖರಿ ಮೆಗ್ಗಿ ಲೈಟ್ ಮಾಡಿ ಒಂದೆಂಕಲ್ಲ ಮಮ್ಮಿ ಒಂದು ಬೊಕ್ಕ ದಿಕ್ಕ ಬೊಕ್ಕ ತಿರಗ ಬಸ್ತಾ ಪೂಜೆ ಶುರುವಾತಲ್ಲ.
ಕೊಟ್ಟು ಬರ್ತದೆ, ಭಜನಾ ಕಾರ್ಯಕ್ರಮ ಮಾಡ್ತದೆ. ಮಧ್ಯಾಹ್ನ ನಾರಾಯಣ ಗುರುಕುಲ ಮಹಾಪೂಜೆ ಅಂತೇಳಿ ನಮ್ಮ ಸೇರಿದ ಐಟಮ್